ದೇವರಿಗೆ ಪುರ್ಲಾವುಡು ತಿತ್ತು ಮೂವಪ್ಪೆಗೆ ಪುರ್ಲಾವುಡು ಮಿತ್ತ ಆಕಾಶಡು ದೇವರಿಗೆ ಪುರ್ಲಾಪನಗೆ ಕೊರ್ಪುನಂಚಿನ ಸೇವೆಯಲ್ಲಿ ಕಿಂಚಿತ ಆ ದೈವಲವೇದ ಸಂತೃಪ್ತಿಯ ಸ್ವೀಕಾರ ಮಾತ್ರ ಪುಣ್ಯದ ಪ್ರಸನ್ನ ಕೊರ್ಪುನಲ್ಪ ದೈವ ಬೆಮ್ಮೆರೆಗೆ ತರಟು ತುಂಬಣ್ಣ ದೇವೇರು ಪುಗೆಳು ತುಂಬಣ್ಣ ದೈವ ಕೆದ್ದಂಡ ಅಪ್ಪೆ ಸಾಂಕೃತ ಸಮ್ಮಲೆಯಿಂದ ಪಂಪಾದು ನಮ್ಮನಂಚಿನ ಜಗತ್ತು ಕಣ್ಣಾಯನಂಚಿನ ಪರಶುರಾಮ ಸೃಷ್ಟಿ ಕುಲಕೋಟಿ ಕುಟುಂಬ ಕಾಟುಂಬತ್ತನಂಚಿನ ಸತ್ಯ ಬೆಮ್ಮೆರೆ ಕೊರ್ಪುಣಿನ ಸೇವೆಯ ಸಂತೋಷರು ಸ್ವೀಕಾರ ಮಾಡ್ತೋಡು ಆಕಾಶ ಮಾರ್ಗೋಡಿತ್ತು ಆಕಾಶ ಮಾರ್ಗೊಂಡು ಬಿಡ್ದು ನೂಲುಪಾಲು ಬ್ರಹ್ಮತ್ವ ಗುತ್ತು ಬಾರಿಕೆ ಗ್ರಾಮಸ್ಥರ ತಕ್ಕ ಲೆಪ್ಪು ಹೋಗೊಂದು ದೈವ ಶಿರಾಡಿದ ಬಲಭಾಗಡಾಡು ದೈವ ಶಿರಾಡಿದ ಬಲಭಾಗ ಬಿಡ್ದು ಎಂಕಲೆಕ್ಕನ ಅಪ್ಪೆ ಬದ್ದಿ ಮಾನವನ ಮಿತ್ತ ಕಟ್ಟಿನ ಮಾಡಾವಲ್ಲ ದೈವನ. ಅವರು ನಾಳೆಲ್ಲ ಕರ್ತಲ್ಲ ಎತ್ತಿವಾರ ಮಾಡ್ಕೊಂಡ ಹೊರ್ತು ಅವಳು ನಾಳೆಲ್ಲ ಕರ್ಕುವ ಸತ್ತೆ ಸ್ವಲ್ಪ ಮಾಡ್ದ ಪದರಾಯ್ತು ಉಂಡು ಮಾಡ್ಕೊಂಡ ವೇಳೆಗಳಿಗೆ ಅನಾದಿ ಕಾಲದ ಕಟ್ಟೆ ಯಾವ ಕಾಲದ ಮುನ್ನ ಯಾವ ಕಾಲದ ಸತ್ಯವನ್ನು ವಿಚಾರ ಹತ್ರ ಅಗೋಚಾರವಾಯಿನ ಅಂತ ಸುಂತಾರು ಗೋಚಾರವಿತ್ತಂತ ದೈವ ಈ ಮನದಾನ ಕರಿದು ಮುಗಿತಂತ ಸಾನ್ನಿಧ್ಯ ಸ್ಥಿರ ಮಲ್ಪೊಂದು ಕೊರ್ಪಂಚ ಯೋಗ ಭಾಗ ಇಂತನ ದೇವರ ಸ್ಥಾನ ಕೊಡ್ತೇವೆ. ಅವಡೆ ಅಂಚ ನಾಲಿಲ್ಲ ಕರ್ತಲಾಗಲು ಆರು ಆರ ಕೊಡಂಗೆ ಕರ್ತಲಾಗಲು ಅಂಜನೆ ಕರ್ತಿಮಾರ ಕುಂಬಾಡಿ ನಾಲಿಲ್ಲ ಕರ್ತಲಾಗಲು ಅಂಚತ್ತಿ ಅವಡೆ ಗ್ರಾಮ ಸೀಮೆ ಮಾಕನಡು ನೋಡಿ ಕೊರ್ಸಾದಿ ಪೋಂಡು ಕಾಲದ ಬತ್ತನೆ ಈ ಕಾಲಾದಿ ಕೊರ್ಪಂಚ ಅನಾದಿ ಕಾಲಡು ನರ್ತಂತ ಕಾಲಾದಿ ಕಟ್ಟಕ್ಕೆ ಸರಿಯಾದ ಕೊರ್ಪಂಚ ಸೇವೆ ಅಂಚನ ಅಣ್ಣ ಅವರಿಗೆ ಬೈಕಿಂತ್ರ ಮಾಯಕರತ್ತಿ ಒಂಜಿಕೊಂಡೆ ಕದುಪೇತದ ಬೇರಿಗಳ ಒಂಜಿ ಕೊಡ್ತ ಮಾಯಕರೆ ಈ ಮನದಾನ ಈ ಕಾಲಡು ಕೊರ್ಪಂಚ ಸೇವೆ ಕೊರ್ಪಂಚ ಯೋಗ ಭಾಗ್ಯ ದೇವರ ತಾತು ಕೊಡ್ತೇವೆ. ಅವಳು ಅನಾದಿ ಕಾಲದ ಕಟ್ಟಿನ ಪ್ರಕಾರವಾದ ನಿಕ್ಕು ಕೊರ್ಪಂಚ ದೇವಕ್ರದ ಪೇರು ಬಣ್ಣದ ಅವರನ್ನು ಸಂತೋಷ ಒಂದು ಪೇರು ಬಣ್ಣದ ಅವರ ಕೈಕೊಂಡ ಪೇರು ಬಣ್ಣ ಅವರ ಕೈಕೊಂಡ ಸರಿಗಾರ. ಪಂಚರ ರಾಶಿದ ಪಿಂಗಾರ್ ಪಂಚಾಯತಿ ಅಂಚ ಅಂಚ. ಓಕೆ ದೇವರ ದೇವರ ಬೋಧಂತ್ರ ಅರಿವ ಅಂತ ತೀರ್ಥ ಪ್ರಸಾದ ದೈವದ ಕೊಡಿಯಾಡಿ ಬತ್ತ ಗಂಧದ ಬಳೆ ಪಿಂಗಾರ ಕೂಡಿ ರಾಜ್ಯ ಮಾಕನ ಕೊರ್ಪ ಅಲ್ಪ ತೆರವು ಮರ ವಿದ್ಯೆಂದ ಕೊರ್ಪಂಚ ಆ ರಾಶಿದ ಪಿಂಗಾರಪು ಅವಾಗ ದೇವರನ ದೇವರೆಡು ಕುಂತು ಪತ್ತೊಂಜ ಆ ತೀರ್ಥ ಪ್ರಸಾದ ಮಾನದು ದೇವರ ಕೊಡಿ ನಾಟ್ಯ ಪತ್ತೊಂಜ ಗಂಧದ ಬಳೆ ಪಿಂಗಾರ ಕೈ ನೀರು ಅರಗಳಿಗೆ ಬೊಕ್ಕು ಅಲ್ಪ ಕಾಲ ತಿರ್ಸು ಕಾಲದ ಸುಖವನ್ನ ಒದಗಾಗ ರಾಜ್ಯಂದೇತ ಮುಖಮೂರ್ತಿ ಬಾಲ ಭಂಡಾರ ಸ್ಥಾನ ಚಾವಾಡಿ ಪಟ್ಟದ ಕಟ್ಟೆ ನಂದಾಧಿಪತ ಬುಲ್ಪು ಮನೆ ವಂಚವ ಯಾವ ರೀತಿ ಬೆಳಗೊಂದು ಹತ್ರ ಸ್ಥಾನ ಚಾವಡಿ ಯಾವ ರೀತಿ ಬೆಳಗೊಂದು ಹತ್ರ ಈ ರೀತಿ ಈ ಗ್ರಾಮವುಳ್ಳ ಸೀಮೆಲ್ಲ ಗುತ್ತುಲ್ಲ ಬಾರಿಕೆಲ್ಲ ಜನರುಳ್ಳ ಭೂಮಿ ಕಟ್ಟ ಪ್ರಕಾರವಾದ ದೈವಶಿರಾಡಿ ಉಂಜಿಕೊಂಡ ಪೇರು ಕೊರಪುನಂಚಿನ ಹೊರ್ತುಡು ಅರ್ಣವಲತರಡಿ ಪುನಂಚಿನ ಸೇರದ ಪರಿವಾರ ಶಕ್ತಿಲಗ ನೇಮ ಕೊರಡು ಪಣದ ಹಿರಿಯಾಕ್ಲ ಮಂತ್ರನಂಚಿನ ಕಟ್ಟು ಅವೇ ಪ್ರಕಾರವಾದ ಈ ಮನ್ನಡ ಕೊರಪಂಚಿನ ಸೇವೆಡು ದೈವಶಿರಾಡಿ ಸಂತೃಪ್ತಿ ಅಪ್ನಲ್ಪ ಅರ್ಣಬಲ ಬಾಗುಡಿ ಪುನಂಚಿನ ಮಾಯಕಾರ್ಯಗಳ ಕಟ್ಟುಕಟ್ಟರ ಸೇವೆ ಕೊರಡು ಒಂದು ಪಂಡದು ಗ್ರಾಮಸ್ಥರ ನಕಲಿ ಎಡತ್ತು ಬಲ ತುಂತು ತೀರ್ಮಾನ ಮಂತೇರು ಮನುಷ್ಯ ಮಾತ್ರ ಕೊರಪುನಂಚಿನ ಸೇವೆ ಕಿಂಚಿತಾದಿತ್ತಲ್ಲ ಪರ್ವತಾದ ಒಯ್ಕೊಂಡು ಆಕಾಶ ಮಾರ್ಗುಡಿ ಪುನಂಚಿನ ಮಾಯೆ ಆಕಾಶ ಮಾರ್ಕೊಂಡು ಬಿಡ್ದು ಶತಬಾತಾಲಗ ಜತ್ತದು ನೂಲುಪಾಲು ಬ್ರಹ್ಮತ್ವ ಗುತ್ತುಬಾರಿಕೆ ಗ್ರಾಮಸ್ಥರ ನಕಲ ಮದಿಪುಡು ಪಾರಂಗಿ ಮಂಚ ಮೇಲೆ ಆಸರಿತದು ದೈವ ಶಿರಾಡಿನ ಬಲವಾಗ ಬಿಡ್ದು ಕಟ್ಟೆ ಕನ್ಯಾನೆ ಮಾಡು ಪ್ರಾಬಲ್ಯ.